1 2 3 start. Happy new year. Hey guys, welcome back to my YouTube channel Shravi vlogs. ಎಂಚೊಲರ್ ಮಾತೆರ್ಲ ಮಾತೆರ್ಲ ರಾಮಂದೆನ್ನುವೆ. ಇನಿ ಎಂಕುಲು ಎನ್ ಯಾನ್ ಬೊಕ್ಕ ಎನ್ನ ಫ್ರೆಂಡ್ಸ್ ಪೂರ ಡಿ ಮಾರ್ಟ್ ದಾಯೆ ಪಂಡ ಎಂಕ್ಲಗ್ ಎಲ್ಲ ಅಂಚಿ ಜೂನಿಯರ್ಸ್ ಫ್ರೆಷರ್ಸ್ ಡೇ ಉಂಡು. ಅಂಚ ಅವೆಕ್ ಒಂಚೂರು ಪರ್ಚೇಸಿಂಗ್ ಕೆಲವು ಐಟಮ್ಸ್ ಪೂರ ಪರ್ಚೇಸ್ ಮನ್ಪೆರೆ ಇತ್ತುಂಡು. ಅಂಚ ಡಿ ಮಾರ್ಟ್ಗ್ ಬೊಕ್ಕ ಬೇತೆ ಕೆಲವು ಕಡೆಗ್ ಪೂರ ಪೋತ. ಅಂಚ ಅಲ್ಪದ ಆಯಿನಾತ್ ವೀಡಿಯೋಸ್ ಪೂರ ಮಲ್ತೆ, ಕೆಲವು ಕೆಲವು ವೀಡಿಯೋಸ್ ಪೂರ ಅವೆನ್ ಪೂರ ಅಪ್ಲೋಡ್ ಮನ್ಪುವೆ. ಅಂಚನೆ ಪ್ರಿಪರೇಷನ್ದ ವೀಡಿಯೋಲ ಅಪ್ಲೋಡ್ ಮನ್ಪುವೆ. ಬೊಕ್ಕ ಫ್ರೆಷರ್ಸ್ ಡೇದ ವೀಡಿಯೋ ಯಾನ್ ಬೇತೆನೆ ಅಪ್ಲೋಡ್ ಮಲ್ಪುವೆ. ಅವು ಫಸ್ಟ್ ಬರ್ಪುಂಡ ಬೊಕ್ಕ ಬರ್ಪುಂಡ ಉಂದು ಆಯಿ ಬೊಕ್ಕ ಬರ್ಪುಂಡ ಗೊತ್ತಿಜ್ಜಿ. ತುಕ ದಾದ ಆಪುಂಡು. ಉಂದು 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 ತುಕ ಪಾಡ್ಲೆ. ಕಣ್ಣಿಗೆ ಅಡ್ಡದಿತ್ತೆ, ಕಣ್ಣು ಗಡ್ಡದಿತ್ತೆ. ಆಯ್ತೆ. ಕಣ್ಣು ಗಡ್ಡದಿತ್ತೆ. ಡ್ರೆಸ್ ಬ್ಯೂಟಿಫುಲ್ ಉಂಡಾ? ಬ್ಯೂಟಿಫುಲ್ ಉಂಟು. ಜೀನ್ಸ್ ತಗೊಂಡು. ವ್ಲಾಗ್ ಕೂಡ ಈತ್ ಪೂರ ಆ್ಯಕ್ಷನ್ ಒಂದುಂಡು. ಸೇರಿತ್ತಲ್ಲ ಸೇರೆ. Pure veg dal. Pure veg ದಾಲ್. ಎಲ್ಲಂಜಿ ಫ್ರೆಶರ್ಸ್ ಡೇ ದಾನಿ ತೂವೊಡು. ನಾನು ಪ್ಯೂರ್ ನಾನ್ ವೆಜ್. ಎಲ್ಲ ಅಲ್ಲ. ಮೆಕ್ಲಿನ್ ಪೂರ ತೂತಾರ. Non veg, pure non veg. Pure non veg, fish veg. Bangda ಖಾಲಿ. ആർക്ക് ഇതിൽ ആർക്കാ ചില്ലി ചിക്കൻ ഇത്ര ഇഷ്ടം? അന്ന ചില്ലി ചിക്കൻ ഏത് സമയം ತಿನ್ನಡು. ಸ್ಯಾಡ್ ಚಿಕನ್ಗೋಸ್ಕರ ತ್ಯಾಗ ಮಾಡ್ತೀನಿ chilli chicken. Scratch you like this. You only scratch with with the ball, the without the ball. Oh, it's not you. ಕೂಲಿ ಬಿಡ್ಪಿನ. ಚಿಕನ್ ಬಿರಿಯಾನಿ ಪಂಜರ ನೆಟ್ಕಾಲ್ ರೈಸ್. ಭತ್ತ ಐಟಮ್ಸ್ ಪೂರ ದೆತ್ತೊಂದು ನಾನು ಎಲ್ಲ ಹಿಡ್ದು ಪ್ರಿಪರೇಷನ್ ಸ್ಟಾರ್ಟ್. ಇದಾದ ಸುಸ್ತಾದ್ಲ. ಈ ಜನ ಜಿತ್ತು ಬಚ್ಚಿನ ಮಾತ್ರ ಬಚ್ಚಿನ. Hello sir, hello ma'am. This is Shravi Vlog. We are decorating here Shravi Vlogs. ನಿಮ್ಮ ಯೂಟ್ಯೂಬ್ ಚಾನಲ್ ಕೊಡ್ತೇನೆ. ಸಪ್ತಪದಿ. ನೀವು ಹೊಡಿತದೆ. ಇದು ಸಪ್ತಪದಿ. ಏಳೇಳು ಜನ್ಮಗಳ. ಈಗ ಬ್ಲಾಗರ್ ಅಂತೂ ಲೇನ್ ಚಾತೆ ಶೋಕ್ ಆತೇರು. ಸತ್ಯ ವಿಡಿಯೋ ಅಡ್ಡ ಅಡ್ಡ. ಇಂಚ ಬತ್ತಡ ತೂಲೆ ಏತ್ ಪೊರ್ಲಾತೆರ್. ಎಂಚ ಬಲ್ನುದೊಂದುಲ್ಲೆರ್. ಇತ್ತೆ. ವ್ಲಾಗ್ ಮಾಡ್ಕೊಂಡು. ವಿಷ್ಣು. ಹೆಲೋ ಹೆಲೋ. ಹಲೋ ಹೆಲೋ ಎಲ್ಲ ಹೆಲೋ ಹೆಲೋ. ಹೆಲೋ. ವರ್ಷನ ಸ್ಟೈಲ್ ಎನ್ನ ಸ್ಟೈಲ್ ಇರೇ ಗೊತ್ತ ನಾನು, ಎನ್ನ ಸ್ಟೈಲ್ ಇರೇ ಗೊತ್ತ ನಾನು. Hello. Hello guys, you're watching Shravi's Vlogs. You have to do like, share and subscribe. Oh my God. ಮುಲ್ಪ ಹೋಗು. ಮೌನ ನೀಡಿ ಸ್ವಲ್ಪ ಒಂದು ವಿಂದ್ಯ ಡೆಕೋರೇಷನ್. ವಿಂದ್ಯಾ, ಹಾಯ್ ಹಾಯ್ ಹಾಯ್. ಫೋಮ್ ಹಾಕಿದ್ರೆ ಆಯ್ತದೆ, ಎಂತ ಆಗ್ತದೆ? ಯಾವ ಟೈಮ್ ಹಾಕ್ತದೆ ಫೋಮ್? ನಿಲ್ತದೆ ಫೋಮ್ ಅನ್ನು ನಾನು ಇಂಪರ್ಟ್ ಮಾಡಬೇಕು. I think sun is kicking too much. ಎನ್ನ ಹೇರ್ ಸ್ಟೈಲ್ ಕ್ರೆಡಿಟ್ ವಿದ್ಯಾ ಭಾಷೆ ಬಲ್ ಎಂಕುಲು ಡೆಕೋರೇಷನ್ ಮಲ್ಪರೆ ಬೈಕ್ ಎಂಕುಲು ಜನತ ಹೇರ್ ಸ್ಟೈಲ್. ಯಾನ್ ಚೋಜವೆ ನಿಕ್ಲೇನು. ಚೋಜವೆ. ಪ್ರಿಪರೇಷನ್ ಮಾಡ್ಕೊಂಡಿಲ್ಲ ಇಲ್ಲ. ಈ ಜನತೆ ಗುರ್ತೊಂಡತ ಟಿನ್ಸ ಒಂದೊಂದು ಇದು. ಒಂದು ಒಂದು ಮೋಸ್ಟ್ ವಾಂಟೆಡ್ ಆಫ್ ಮ್ಯಾಂಗ್ಳೂರ್. ನಿನ್ನ ಕುಜಲ್ ದಾದಯ ಕುಜಲ್. ಒಂದು ಒಂದು ತಮ್ಮ ಬಂಡ ಮೇಲೆ ಅಂತ. Let's ಇನ್ನೊಂಜಿ ಕೋತಿ ನೀರು ಬರೋದೊಂದು ತುಪ್ಪೇಡ. 1, 2, 3, start. Happy new year. ಚಂಗಿ. ಯೂಸೂಡಿನ. How to write this? ನೀರಿಗೆ ಗೋಲ್ಡ್ ಅಲ್ಲಿ. Actually, chikku is good one. Grey ಪುಡಿ, ಗ್ರೇ ಪುಡಿ. ಟೊಮೆಟೊ ಸಾಸ್ ಉಂಟು ಎಂತ ಡಿಪಾರ್ಟ್ಮೆಂಟ್. ಹಲೋ. ತಿರ್ತುಕೊಳ್ಳಗ ಏಯ್. ಡಾರ್ಲಿಂಗ್. ದಾ. ಒಂದು ಸ್ಪೂನ್. Guys, welcome back to my YouTube channel Shravi vlogs. ಇನಿ ಎಂಕಲ್ನ ಫ್ರೆಶರ್ಸ್ ಡೇ. ಅಂಚ ಕಾಂಡೆ ಆಜರೆಕ್ ಬೈದ ಪ್ರಿಪರೇಷನ್ ಬಂದು ಕೋಡೆಲ ಆತುಜಿ, ಇನಿಲ ಆತುಜಿ. ನಿಕಲ್ ಚೂರುಂಡು. ಅಂಚ ನೇ ಮುಲ್ಪ ನಿಕಲ್ ರಡ್ಡೇ ಜನ ಸದ್ಯಗ್ ಬೈದ, ಬಾಕಿದಕ್ ಪೂರ ಬರೋಡಾತೆ. ಚ ನನ್ನ ಪ್ರಿಪರೇಷನ್ ಪೂರ ಮಂತುದು 10 ಗಂಟೆಗೆ ಸ್ಟಾರ್ಟ್ ಪ್ರೋಗ್ರಾಮ್. ಸೊ ಪ್ರಿಪರೇಷನ್ದ ಬೇತೆನೆ ವ್ಲಾಗ್ ಮನ್ಪೆ, ಬೊಕ್ಕ ಸ ಫ್ರೆಶರ್ಸ್ ಡೇದ ಬೇತೆನೆ ವ್ಲಾಗ್ ಮನ್ಪೆ. ಅಂಚನೆ ರಡ್ಡೆಲ ತೂಲೆ.